ರಾಮನಾಥ್ ಶೆಣೈ ಇಲ್ಲಿ ಬರಬೇಕು. ಇದನ್ನ ಮಸಾಲ್ ಪುರಿ ಒಂಜಿ ಪಾನಿ ಲೇಟ್ ದಿಕ್ಲ ಅಷ್ಟು. ಜೈ ಶ್ರೀರಾಮ್ ನಿಖಿಲ್ ತೂಂದಲರು ಏವ್ ಕ್ರಿಯೇಷನ್ಸ್ ಯೂಟ್ಯೂಬ್ ಚಾನಲ್ ಯಾನ್ ಅಚಾಲ್ ಉಬಾರಡ್ಕ. ನಮ್ಮ ಗುರುಬೈ ಬುಕ್ಕ ಶೆಣೆ ಮಾಮುಗು ಪುತ್ತೂಡು ಅದೊಂದು ಬೇಲೆ ಉಂಡಿಗೆ. ಸೊ ಏನೆಲ್ಲ ಬರ್ರೆ ಬಂತೇರು ಪೋಯಿ ದಾದ ಬೇಲೆ ಎಂದು ತೂಕ ದಾದನು ಪರ್ಚೇಸಿಂಗ್ ಅಂತ ಪಂಡೇರು. ದಾದ ಪರ್ಚೇಸಿಂಗ್ ಗೊತ್ತಿಜ್ಜಿ ಪುತ್ತೂರು ಪೋದೆ ತೂಕ ಐತಾರ ನೀವು ಆ ಅಂಗಡಿ ಓಪನ್ ಉಂಡು ಗೊತ್ತಿಜ್ಜಿ ತೂಕ ಮತ್ತೆ ಬೈಕ್ ಪೋಪೆ ಯಾಕಲೆ ಮೋಸ್ಟ್ಲಿ ಕಾರ್ಡ್ ಬರೋದಿಲ್ಲರು. ನಮ್ಮ ಜಾವ ರೆಡಿ ಉಂಡು ಮತ್ತೆ ಪಿದಾಡುವ ಪಿದಾಡುವೆ ಪುತ್ತೂರಿಗೂ ಅಕ್ಲ ಮೋಸ್ಟ್ಲಿ ಪಿದಾಡ್ದಿರು ಅಡ್ಡೆ ನಡ್ಕಾಡ್ದು ಪೋದು ಬೊಕ್ಕ ತಿಕ್ಕುವ. ಮತ್ತೆ ಪಿದಾಡುವೆ ನಾನು ಪುತ್ತೂರು ತಿಕ್ಕುವ. ನಮಸ್ಕಾರ. ವನಸಾಯಿಜದ ನಮ್ಮ ಜವನಲ್ಲಿ ಬೆಂಗಳೂರದಿ ಗುರುಬೈ ಇತ್ತ ನಮ್ಮ ಭತ್ತನ ವಿಷಯದಾನೆ ಟೀ ಬರ್ತಿ ಸಂಪರ್ನ ಏರೆ ಶಡೆಮಂ ಏರ್ನ ಒಂಜಿ ಫೀಚರ್ಸ್ ಎಂಚಿನ ಮತ್ತ ಬೋರ್ಡ್ ಐತೆ. ಹಾ ಇದು ಗೋವಾ ಎಂಚಂಡು ತಿರ್ಗಾಯಾರ ನಾಲೆಜ್ಜ 2000 ತಿರ್ಗಾವೆ ಮಾಡಿತ್ತಾರ. ಮಗ ಗುರುಬೈ ಮದುವೆ ಆದ ನಂತರ ಹೇಗುಂಟು ನಿಮ್ಮ ಜೀವನ? ಮೊನ್ನೆ ಕೇಳಿದೆ ಆಯ್ತಾ ಊರಿಗೆ ಬರ್ಲಿಕ್ಕೆ ಉಂಟಾ ರಜೆ ಉಂಟಾ ಅಂತ. ನಂಗೆ ಇಲ್ಲ ವರ್ಕ್ ಉಂಟು ಅಂತ ಹೇಳಿದೆ ಆಯ್ತಾ. ಇವತ್ತು ನೋಡು ಊರಲ್ಲಿ ಇದ್ದಲ್ಲೇ ಮಂಗ. ಹೇಗುಂಟು ನಿಮ್ಮ ಮದುವೆ ಆದ ಜೀವನ ಎಲ್ಲ ಹೇಗುಂಟು? ತುಲ ಪಾಪ ಮೋನೆ ತುಲ ಹೇಗುಂಟು ಮದುವೆದ ಜೀವನ ಅಂಚ ಉಂಟು ಪಂಡ ಅಂಚನುಂಡ ಅಂಚತ್ಯ ತುಂಬು ಸಿಂಗಲ್ ಆದಿತ್ತೆ ಎತ್ತೆ ಡಬಲ್ ಆತಿ ಅಂಚಗೆ ಎಣ್ಣೆ ಪನ್ಯ ನಮ್ಮ ವ್ಯೂವರ್ಸ್ ಕ್ವಶನ್ಗೆ ಆನ್ಸರ್ ಬಂದ್ಬಿಡಿ ಅಂದು ನಮ್ಮ ವ್ಯೂವರ್ಸ್ ಡೇರಲ್ಲ ಮದಿಮೆ ರೆಡಿ ಇತ್ತು. ನಾನು ಇನ್ನು ಎಕ್ಸ್ಪೀರಿಯನ್ಸ್ಗೆ ಎಂದು ಯಾನತ್ನ ಮೂಲು ಜವನಿ ಕಾಡಲ್ಲಿ ಒಂದು ಸೊಪ್ಪು ಸಿಗ್ತದೆ. ಒಂಜಿ ಆಲ್ಬಮ್ ಸಾಂಗ್ ಹೀರೋ ಆದ ಅಸಿಸ್ಟೆಂಟ್ ಈಗ ನಾನೇ ಬಾಕೇನೆ ಅಂಚ ನಮ್ಮ ಗುರು ಉಬರಡ್ಕ ಅವರ PA ರಾಮನಾಥ್ ಶೆಣೈ ಒಂಜಿ ಆಲ್ಬಮ್ ಸಾಂಗ್ ಆಕ್ಟಿಂಗ್ ಮಲ್ತನೆ ಸ್ಯಾಲರಿ ಐತೊಂಡಿರಿಗೆ PA ಅದು 1 ಲಕ್ಷ ರೂಪಾಯಿನಾ ಎಲ್ಲ ಬರೋಡ PA ಏನ್ ಡ್ರೈವರ್ ಅದಾರ 50,000 ಕೊರ್ನ ಯಾವ ತೂಕ ಕೇನ್ಗ ಗುರುಬೆ ಈರ್ನ PA 1 ಲಕ್ಷ ಸ್ಯಾಲರಿ ಕೊರೊಂದಿಲ್ಲ ರೀ. ಏನೊಂಜಿ ಡ್ರೈವರ್ ಅದ ಒಂಜಿ 50,000 ಕೊರ್ನ ಅರ್ಧ ಅಡಿಯೋ ರಡ್ಡು ಬೇಲೆ ಒಟ್ಟಿಗೆ ಬಲ್ಪೆ ದೆಪ್ಪಲೆ ಬೇಲೆ ಹಿಡ್ದು ಹೌದು ಶನಿ. ಮತ್ತೆ ರಿಲಯನ್ಸ್ ಡಿಜಿಟಲ್ಗೆ ಬೈದ TV ಪರ್ಚೇಸ್ ಮಲ್ಪಗ ಬಂದದೆ ಶೆಣೈ ಮಾಮ್ಸ್ ಬಲಿ ಬಿ ಎಂಚ 1 ಲಕ್ಷದ TV ಇದೆ ತೊಂಡ್ರಂಡ ತೂಕ ಪೊಯ್ ಅವಳು ಎಂಚಿನ ಮತ್ತು ಫೀಚರ್ಸ್ ಉಂಟು ತೂಕ ಅಡಿಕೆ ಮಾರಿದ್ದು ಮೊನ್ನೆ ಕೃಷಿ ಮೇಳದಲ್ಲಿ ಬ್ಯಾಗ್ ತುಲ್ಲ ದಾದಂಡನ್ನೇರೆ
दादा अंडी रामनाथ शनोय रामनाथ शनोय रामनाथ शनोय रामनाथ शनोय ಇಲ್ಲಿ ಬರಬೇಕು ada tuh punya iPhone ah dia tahun mana itu ke pacara oh 29,000ಕ್ಕೆ 13 Pro Max wow super ದಾದ ಮಲ್ಪನಿಯ ಓ ಫೀಚರ್ಸ್ ఏంటండా డిలీట్ అయిపోయాను మరలే ఆయనకి వాల్ పేపర్ పడుతూ కూడా వచ్చేవారు ఆయన సాహిత్య వేరే సాహిత్య దెప్య ಹೌದಾ ಅದೇ ಕಾಂಡಿ ಇದಾಯ್ತು ಸ್ವೆಲ್ಲಿಂಗ್ ಗೊತ್ತು ಜೇರಿ ಹೆಂಚಿನ ಬತ್ತಂಡೆ ನಮ್ಮ ಚಾನಲ್ ಬತ್ತಂಡೆ ಸಮಾಧಾನ ನಮ್ಮ ಗುರುಬೈನ ಸಾಂಗ್ ಅಂದು ನಮ್ಮ ಗುರುಬೈನ ಸಾಂಗ್ ರಿಲಯನ್ಸ್ ಪ್ಲೇ ಒಂದುಂಡು ಜವನಿ ಹೀರೋ ಮತ್ತೆ ಹೀರೋ ನಮ್ಮ ಜವಾನಿ ಹೀರೋ ಅವ ನಾವು ಗುರುಬೈ ಎಂಚ ಒಂದುಂಡು ರಿಲಯನ್ಸ್ ಪ್ಲೇ ಒಂದುಂಡು ಇರ್ನ ವಿಡಿಯೋ ಏನಮ್ಮನೆ ಮಾಡ್ತೀರ ಐನ್ ಪಂಡ್ರೆ ಬಲ್ಲಿ ಮಾರೆ ದಾದ ನಾಡ್ನಿ ಕಾಸ ಚಿಲ್ಲರೆ ಮಾತಾಡ್ತಾನ ఆయన ಕೈ ತಡ್ಕೋಬೇಡ ದಿತ್ತಿ ಮಾರ್ಲಿ ಶಣೈ నీకు టీవీ వచ్చా ఈ ప్రొజెక్టర్ తెస్తాను అంది 50 పండ పిరవ తిన్నాను అతనగా నీకు సెట్ అవ్వను ఇల్లటికిలా అంది ఎదురు ఒక స్క్రీన్లో అందా రెచ్ ಹಾಳ రెಚ್ ಅಪ್ಪಣದ ಅಪ್ಪಣು ಅವು ಮನ್ಪಾಗ ಎಕ್ಸ್ಟ್ರಾ ಕೇಬಲ್ ಅಂಡ್ ಕ್ರಿಯೇಟ್ ಮಲ್ಪಾಗ ನೋಡೋಡ ಶನೈ ಬೋಡ ಫ್ಲಾಶ್ ಮಿನಿ ಮೋನೆಗೆ ನಮ್ಮ ಗಾಡಿ ತುಲೆ ಮಾತ ಬೊಲ್ದಿತ್ತಂಡ ಒಂದೊಂಜಿ ದಾದನ ಒಂಜಿ ಕಲರ್ ಅದು పోతుండు ಕೆಂಪು ಅದು పోతుండు ನಮ್ಮ ಗೌರ್ಮೆಂಟ್ ಬಸ್ಸೆಲ್ಲ ಹಿಡಿದು ಶೋಕಿಪ್ಪು ಎಂಚಿನ ಮರ ಶೋಕು ದೀಡೊಂಡು ರಾಪಿಸ ಗಾಡಿ ಅವು ಕಸ್ಟಮ್ ರ್ಯಾಪ್ ಮಲ್ಪೇನ ಮರ ಧೂಳುಡ ನಮ್ಮ ಕೆಂಪು ಬಸ್ಸೆಲ್ಲ ಹಿಡಿದು ಶೋಕಿಪ್ಪು ಸೊ ಶಣೆ ಮ್ಯಾಮ್ ಓ ಪರ್ಚೇಸ್ ಮಾಡ್ತಾರ ಟಿವಿ ಓ ಓ ಪನ್ಲಿ ಸ್ಯಾಮ್ಸಂಗ್ ಎಂಚ ಎಡ್ಡು ಉಂಡತ ಫೀಚರ್ಸ್ ಮತ್ತೆ ಇದಕ್ಕೆ ಬೋರ್ಡ್ ಎಲ್ಲ ಕೊಂಡು ಏತಂಡು 30,000 ಹಾಂ ಬೇರೆ ನಾವು ಒಂಜಿ ಟಿವಿಗೆ ಏತು ಬರ್ತು ಬೋರ್ಡ್ ಅಂಡು ಗುರುಬೈ 3 ಗಂಟೆ ಇಂಗ್ಲಿ ಸಾಧಾರಣ ಒಂಜಿ ರಡ್ಡರೆ ಅನಗ ರಿಲಯನ್ಸ್ ಬೈದ ಇತ್ತೆ ಗಂಟೆ 5:30
ಈತ್ ಪೂರ್ತಿ ಕೊಡ್ರಂತೆ ಸೆಲೆಕ್ಷನ್ಗೆ. ಇಲ್ಲಲ್ಲಿ ನಿಪೆಟ್ಟು ಊರು ನಾಂದಿರಿ ಬಿಲ್ಲಿಂಗ್ ಆವೊಂದುಂಡು. ಕಂಗ್ರಾಚುಲೇಷನ್ ನಮ್ಮ ಶೆಣೆಮ ಅಂಜಿ ಚಾನಲ್ ಸಬ್ಸ್ಕ್ರೈಬ್ ಮಾಡ್ತೀನಿ. ಶೆಣೆಮ ಕಂಗ್ರಾಚುಲೇಷನ್ಸ್. ಅಂಜಿ ಈರೆಗೆ ಪಿರೋ ದಾಯ್ತ ತೋಜುಂಡು ನೀ ನಮ್ನೆ ಟಿಂಟ್ ಮಾಡ್ತಾನೆ. ಕಸ್ಟಮ್ ಇಂಡಿಯಾ ಟಿಂಟ್ ಅತ ಕಸ್ಟಮ್ ಟಿಂಟ್ ಭಯಂಕರ ಟಿಂಟ್ ಮಾಡ್ದೇನು ತಿನ್ಕ ದಾದ ಆರ್ಡರ್ ಮಾಡ್ತಾರೆ. ಸಲ್ಪರಿ ಪಾನಿಪುರಿ ಬೇಲ್ಪುರಿ 4 ಸೇಪುರಿ ಮಂಗ ಮೂಜಿ ಬೇಲ್ಪುರಿ ಮುಂಪ ಅಂತ ಗುರುನ ಕೃಪೆ ಅದ ಗುರು ಅದಲ್ಲ ಇರಗದನ್ನ ಮಸಾಲ್ ಪುರಿ ಒಂಜಿ ಪಾನಿ ಲೇಟ್ ದಿಕ್ಲ ಅಷ್ಟೇ ಬೋಡ ಸೀರಾ ಅಡಿಗೆ ಒಂದು ಐಸ್ ಕ್ರೀಮ್ ಬೇರೆ ಬರ ಬುಡ್ದು ಇತ್ತೆ ಮಸಾಲ್ ಪುರಿದ ಬೇರೆ ಬೈದ ನಮ್ಮ. ಸೊ ನಮ್ಮ ಜಾಲಿ ಬೈ ಐದು ಕೊಡ್ತಾರೆ ನೀವು ಸಂಬಳ ಕೊಡ್ತೀರಿ ಪ್ಲೇಟ್ ಲೆಕ್ಕ ದಿನ ಹೋಗ್ಬಂಡು ದಿನ ಬೋಪುನ ತಂಜಿ ಸಂಬಳ ಉಂಡು. ದಾದಾ ಅಸಹಾಯಕತೆ ಆಯ್ತಂడి ದಾದ ವಿಷಯ ಮಸ್ತ್ ಕಾಸು ಗುರುಬೈ ಏತುಂಡು ಕಾಸು ಅಬ್ಬಾ ಇಟ್ಟು ಇಪ್ಪುನ ಮಾತು ಸೊನ್ನದು ಎಪ್ಪಡ ಅಪ್ಪನ ಕ್ಷಣ ಪೂರ ಗಮ್ಮತ್ತು ತಿಂದಾಂಡು ಬೇಲ್ಪುರಿ ಮಸಾಲ ಪುರಿ ಬರಾಂಡು ಎಂಚೈತುಂಡು ಇನಿ ಇರ್ನ ಪಾರ್ಟಿ ದಾಲ ತಿಕ್ಕದಿಜ್ಜಿ ಟಿವಿದ ಲೆಕ್ಕದ ಅವು ಪುರ ಎಂಚನ ಬಾಯ್ ತಿಕ್ಕಗ ನಿಕ್ಕದೇನು ಅರ್ಜೆಂಟ್ ಅಪ್ಪನ ಎಲ್ಲ ಮದುವೆ ಆದ್ಮೇಲೆ ಹಾಗೆ ಪಿರೋನ್ನ ಬೈಕೊಂಡು ಮಾರು. ಸೊ ಈ ಬ್ಲಾಗ್ ಇಡೆಗೆ ಎಂಡ ಒಂದು ಇಂಚಿತ್ರನೇ ಬ್ಲಾಗ್ಸ್ ನೋಡೋಣ. ಏವ್ ಕ್ರಿಯೇಷನ್ಸ್ ಯೂಟ್ಯೂಬ್ ಚಾನಲ್ ಸಬ್ಸ್ಕ್ರೈಬ್ ಮಾಡಲಿ, ಲೈಕ್ ಮಾಡಲಿ, ಶೇರ್ ಮಾಡಲಿ, ಕಮೆಂಟ್ ಮಾಡಲಿ, ಸೈಡ್ ಬೆಲ್ ಬಟನ್ ಎಲ್ಲ ಒತ್ತಿದೆ.